ಯಾನ್ ತೂಯಿನ ತುಳು ಸಿನಿಮಾಡು ಅದು ಬೆಸ್ಟ್ ಸಿನಿಮಾ ಅಂತ ಪನ್ಪೇನು ಇಂಗೆ ಭಾರಿ ಖುಷಿ ಆಯ್ತು ಬಂದಾಗ ನಮ್ಮ ಒಂಜೇ ಸಿದ್ಧ ಸೂತ್ರೋಡು ಪೋಂದಿತ್ತು ನಲ್ಪ ಒಂಜಿ ಬದಲಾವಣೆ ಈ ಬದಲಾವಣೆ ನಮ್ಮ ತುಳು ಅಭಿಮಾನದ ದೇತ ನೋಡು ಖಂಡಿತವಾದ ದೇತ ನೋಡು ನಮ್ಮ ದುಮ್ಮದ ಲೆಕ್ಕನ ಅವೇನೇ ಮಲ್ತೊಂದು ಹೋಗಿನೇಗೆ ಒಂದು ಚೇಂಜಸ್ ಬೊಂಬಾಯಿಡ್ದು ಬರ್ತದೆ ನಮ್ಮ ಹರಿಶಣ್ಣೆ ಎಂಕಲ್ದೊಂಜಿ ತುಳುತ ಸೊತ್ತಾರೆ ಹರಿಶಣ್ಣೆ ಐದು ಪಕ್ಕ ದಯಣ್ಣೆ ಮಕ್ಕಳು ಪೂರ ಒಂಜಿ ತುಳು ಭಾಷೆಡು ಒಂಜಿ ಎಂಕಲೊಂಜಿ ಕೊಡುಗೆ ಉಪ್ಪಾಡೊಂದು ನೀಟ್ ಒಂಜಿ ಫಿಲ್ಮ್ ಅಲ್ದೇ ಅಭಿಮಲ್ಲ ನೀಟ್ ಫಿಲ್ಮು ಇರಾಗ ಸಿನಿಮಾ ಪೋಯಿನ ಗೊತ್ತಾಬುಜಿ ಟರ್ನಿಂಗ್ ಪಾಯಿಂಟ್ ಉಂಡು ಅಲ್ಪ ಕೆಲವು ಶಾಕ್ ಉಂಡು ನನಗೆ ಬಕ್ಕ ಸಿನಿಮಾಟೋಗ್ರಫಿ ಅಂತ ಅಲ್ಟಿಮೇಟ್ ಏನು ರಜ್ಜಿ ಸೂಪರ್ ಎವ್ರಿಥಿಂಗ್ ಈಸ್ ಸೂಪರ್ ತುಲೆ ಯಾನ್ ಸೂಪರ್ ಸ್ಟಾರ್ ತುದುಬತ್ತೆ ಒಂಜಿ ವಿಭಿನ್ನ ಪ್ರಯತ್ನ ತುಳು ಚಿತ್ರರಂಗ ಒಂಜಿ ಸಿದ್ಧ ಸುತ್ತರೋಡು ಪವನನ್ನೊಂದು ಪನೊಂದುಪ್ಪುನ ಪ್ರೇಕ್ಷಕರು ಖಂಡಿತ ಈ ಸಿನಿಮಾನ ತೋಡು ಒಂಜಿ ಬೇತೆ ಜಾನರ್ಗೆ ಈ ಸಿನಿಮಾನು ಕೊಣತೇರು ದಯಾ ಶೆಟ್ಟಿ ಸಾಯಿ ಬಲ್ಲಾಳು ವಾಸಣ್ಣ ನವೇಂಡಿ ಪಡೀಲ್ನ ಒಂಜಿ ಗಂಭೀರ ಪಾತ್ರ ಭೋಜರಾಜ್ ವಾಮಂಜೂರುಲ್ಲೇರು ಮಾನಸಿ ಸುಧೀರ್ ಅದ್ಭುತ ಕ್ಯಾಮರಾ ವರ್ಕ್ ಉಂಡು ವಿಮಾನವ್ರ ಸಂಗೀತ ಉಂಡು ಒಂಜಿ ತುಳು ಚಿತ್ರರಂಗನ ಅಕಲು ಒಂಜಿ ಮುಂಬೈ ತುಳುವೇರು ಒಂಜಿ ಬೇತೆ ಸೂತ್ರೋಗು ಕಾಣದೇರು ಬದಲಾವಣೆ ಬೋರ್ಡು ಪನ್ಪುನ ಪ್ರೇಕ್ಷಕರು ಖಂಡಿತವಾದ ಪೂರೆಲ್ಲ ಈ ಸಿನಿಮಾ ತೋಡು ದಾಗಿಂದ ಮಂಡ ಮುಂಬೈ ಕನ್ನಡಿಗೆ ತುಳುವೇರು ಕುಡ್ಲಡ್ದು ಬೋಪಿನ ಯಕ್ಷಗಾನ ನಾಟಕ ಸಿನಿಮಾನಕ್ಕೆ ಪೂರ ಮಲ್ಲ ಮಟ್ಟದ ಸಪೋರ್ಟ್ ಮಲ್ಪೇರು ಅಕುಲ್ ಮಲ್ದಿನ ಒಂಜಿ ವಿಭಿನ್ನ ಪ್ರಯತ್ನಗೂ ನಮ್ಮ ಕುಡ್ಲದ ತುಳುವೇರು ಕುಡ್ಲದ ಕಲಾವಿದರು ತಂತ್ರಜ್ಞರೆಲ್ಲ ನೆಕ್ ತೂದು ಸಪೋರ್ಟ್ ಮಲ್ಬೋದು ಆಲ್ ದ ಬೆಸ್ಟ್ ಯಾನ್ ಸೂಪರ್ ಸ್ಟಾರ್ ಟೀಮ್ ಥ್ಯಾಂಕ್ ಯು ಸಾಲಿಡ್ ಒಂಜಿ ಈ ಮೂವಿನ ತೂಯರುಂಡದೆ ಈತನೆಟ್ಟದ ಒಂಜಿ ಎಂಚಿನ ಉಂಡು ನಮ್ಮ ಪ್ಯಾಟರ್ನ್ ಕಾಮಿಡಿದ ಅವೇನು ಪೂರ ಮರತದು ಒಂಜಿ ಫ್ರೆಶ್ ನ್ಯೂ ಫಿಲ್ಮ್ ಅಂದು ಬರ್ತದೆ ನಿಕಲ್ ತೂಣ ಉಂಡದೆ ಯು ವಿಲ್ ಲವ್ ಇಟ್ ಐದ ರೈಟಿಂಗ್ ಪೂರ ಪಾಸ್ ಕ್ಲೀನ್ ಪಾಸ್ ಕ್ಯಾಮರಾ ವರ್ಕ್ಲ ಪೂರ ಪಾಸ್ ಪರ್ಫಾರ್ಮೆನ್ಸಸ್ ಎಂಕ್ ಸ್ಪೆಷಲಿ ಮಾತೇನ ಪರ್ಫಾರ್ಮೆನ್ಸ್ ಅಡ್ಡ ಆತಂಡು ಅಣ್ಣ ನವೀನ್ ಪಾಟೀಲ್ ಸರ್ ನಂಗೆ ಕ್ಯಾರೆಕ್ಟರ್ ಹೆಂಗೆ ಭಾರಿ ಇಷ್ಟ ಅಂಡು ಅವು ಆರು ದಾದನ ಅವು ನಿಕಲ್ ಬದ್ದು ತೂವಡು ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಇಷ್ಟ ಅಂಡು ಬಾಗ ಭೋಜರಾಜ್ ಮಾಮಂಜೂರ್ ಸರ್ ವೆರಿ ಸಟಲ್ ಕಾಮಿಡಿ ಖಾಲಿ ಯಾರಿಗೆ ಆರ್ನ ಡೈಲಾಗ್ ಡೆಲಿವರಿ ಏಪಲ ಎಡ್ಡೆ ಹಾಕೊಂಡತೆ ಸೊ ಅಂಚಿನ ಸಟಲ್ ಪಾಸಿಂಗ್ ಕಾಮಿಡಿ ಸೂಪರ್ ಹೆಂಗೆ ಇಷ್ಟ ಎಂಕ್ಲ ಇಷ್ಟ ಮಸ್ತ್ ಇಷ್ಟ ಅಂದೆ ಎಡ್ಡೆ ಮೂವಿ ಒಂಜಿ ಬೇತನೆ ತುಲೋಟ್ ಒಂಜಿ ಎಡ್ಡೆ ಪ್ರಯತ್ನ ಅದು ತೂ ನಿನ್ನ ಮಾತ ಬತ್ತೂಲೆ ನಿಕ್ಲು ಕಾಮಿಡಿ ದಿದ್ದು ಒಂಜಿ ಮೂವಿ ಆಡಿಯನ್ಸ್ ಬತ್ತೂಲೆ ನಿಕ್ಲಿಗೆ ಎಡ್ಡೆ ಹಾಪನದು ಮೂವಿ ಇಂಟರ್ವೆಲ್ ಪೂರ ಎಡ್ಡೆ ಭಾರಿ ಖುಷಿ ಅಂಡು ದಾದಂದು ಬಂಡ ಒಂಜಿ ಪ್ರೀಮಿಯರ್ ಶೋದು ತೂದು ಬಂದಾಗ ಇಂಚ ಗೇಟ್ ತಲ್ಪ ಕ್ಯಾಮರಾ ಬತ್ತು ಅಂತು ಬೇರೆ ಒಂಜಿ ಮೈಕಲ್ಲ ಬರ್ಪುಂಡು ನಿಕ್ಕ ಅಭಿಪ್ರಾಯ ಪಲ್ಲೇನು ಅಂಡ್ ಯಾನು ಏಪಲ್ ಯಾನು ಒಂಜಿ ಡೈರೆಕ್ಟರ್ ರೈಟರ್ ಆಯ್ನ ಹಿಡ್ದಾರೆ ಯಾನು ಅಭಿಪ್ರಾಯ ಪನ್ಪುನ ಕರೆಕ್ಟ್ ಆತ ಇಪ್ಪೋಡು ಅನ್ಪುನಲ್ಲ ಎನ್ನ ಮನಸ್ಥಿತಿ ಉಂಡು ಸುಳ್ಳು ಪಂಡ್ರೆ ಪೋಯರ್ ಎಂಕ್ ಇಷ್ಟ ಇಜ್ಜಿ ದಯ ಪಂಡ ನಮ್ಮ ತುಳು ಸಿನಿಮಾಡು ಒಂಜೇ ಜಾನರ್ದ ಸಿನಿಮಾ ಬಿಡ್ದು ಒಂಜಿ ಬೇತೆ ರೀತಿದ ಎಡ್ಡೆ ಕಂಟೆಂಟ್ ಸ್ಟೋರಿ ಪೂರ ಐತಿನ ಸಿನಿಮಾಲ್ ಬರೋಡು ಅನ್ಪುನ ವಿಚಾರಕ್ಕೆ ಇನಿ ಬತ್ತಂಡೆ ಯಾನ್ ಸೂಪರ್ ಸ್ಟಾರ್ ಸಿನಿಮಾ ಬ್ಯೂಟಿಫುಲ್ ವಾನ್ ಬುಕ್ಕ ಟೆಕ್ನಿಕಲಿ ಯಾನ್ ಒಂಜಿ ಡಿ ಒ ಪಿನ ವರ್ಕ್ ತೂಯೆ ಭಾರಿ ಖುಷಿ ಅಂಡ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಇಸ್ ವೆರಿ ಗುಡ್ ಐಡ್ದು ಬೊಕ್ಕ ಮ್ಯೂಸಿಕ್ ಆಲ್ಸೋ ಕೊಡ್ ವಿ ಮನೋರಣೆ ಭಾರಿ ಶೋಕ್ ಮಂದೇರು ಬೊಕ್ಕ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ ಬೊಕ್ಕ ಡೈರೆಕ್ಟರ್ನ ಡೈರೆಕ್ಷನ್ ಎಂಚ ಉಂಡು ಬಂಡ ರಡ್ ಕ್ಯಾರೆಕ್ಟರ್ ಐಟ್ ದಯಣ್ಣ ಒಂಜಿ ಸೂಪರ್ ಸ್ಟಾರ್ ಅಫ್ಕೋರ್ಸ್ ಆರು CID ಸೂಪರ್ ಸ್ಟಾರ್ ಹರೀಶನ್ ಅಲ್ಪ ಬತ್ತದ ಪೋಪಿನಂಚಿನ ಕ್ಯಾರೆಕ್ಟರ್ ಸುಮಾರು 25 ವರ್ಷದ ಎಲ್ಲೆಲ್ಲೇ ಕ್ಯಾರೆಕ್ಟರ್ ಈ ಮೆಕ್ಲಿಗೆ ರಡ್ಡು ಜನಕ್ಕೆ ಬರೆದು ದೀರ್ಲೆಕ್ಕ ಅನ್ನೋ ಒಂಜಿ ಕತೆ ಉಂಡು ನೆಟ್ಟು ಬೊಕ್ಕ ಇಮೋಷನಲಿ ಕನೆಕ್ಟ್ ಆಪ್ನ ಇರೇಗ ಒಂಜಿ ಸೀನ್ ಅಂತೂ ಪಂಡ ಇರೇಗ ಆಕ್ಸಿಡೆಂಟೆಡ್ ಏರೋ ತಪ್ಪಾಯಿರೋದು ಬಂದಾಗ ಹರೀಶನ್ನ ಇನ್ನೋಸೆನ್ಸಿ ವಿದೌಟ್ ಎನಿ ಬ್ಲಿಂಕಿಂಗ್ ಆಫ್ ಐಸ್ ಸಾರೊಂಚೆ ಉಂತು ತೂಪಿರತ್ತೆ ಆ ಸೀನ್ ಇಂಕ ಭಾರಿ ಇಷ್ಟ ಅಂಡ್ ಓವರಾಲ್ ಸಿನಿಮಾ ಇಸ್ ವೆರಿ ಗುಡ್ ತುಳುನಾಡದ ಪ್ರತಿಯೊಂದು ತುಳುತ್ತ ಜನಕ್ಲೆಡ್ಲ ಸಿನಿಮಾ ಪ್ರೇಮಿಗಳೆಡ್ಲ ಪನ್ಪುನ ಇಂಚಿನ ಸಿನಿಮಾಗೆ ಬರೋ ಸಪೋರ್ಟ್ ಮಾಡ್ತಾರೆ ದಯಪಂಡ ನಿನ್ನ ತೂಜೇರಂದಾಂಡ ನಾನೊಂದು ಇಂಚಿನ ಸಿನಿಮಾ ಆಪುಜಿ ಬುಕ್ಕತೂಲಿ ಅಕ್ಲು ಬಾಂಬೆಡು ಬೇಲೆ ಮಾಂತದೆ ಬೆಂದಿದೆ ಇಂಚಿನ ಮನ್ಪೇರು ಬಟ್ ನಮ್ಮ ತುಳುತ ಭಾಷೆಗೂ ಬೋಡತ್ತು ಈ ತುಳುನಾಡದ ಮೋಕೆಗೂ ಬೋಡಾದು ಈ ತುಳುನಾಡದ ನೀರು ಪೇರು ಪರ್ನೆಗೂ ಬೋಡಾದು ಅಲ್ಪ ಬೇಲೆ ಮಾಂತದ 4 ಕಾಸು ಮಾಂತದ ಮುಲ್ಪ ಸಿನಿಮಾ ಮನ್ಪೊಡೋದಂಡ ಅವು ಮೋಕೆ ಅತ್ತೆ ನಮ್ಮದಾದ ಮನ್ಪು ಅಂದು ಅಂಚೆ ನಿರ್ಧಾರ ಈ ಸಿನಿಮಾನ ದಯ ಮಾತದ್ದು ಮಾತಾ ತುಳು ಜನಕ್ಲ ಬಲ್ಲೆ ನಿಕ್ಲಿಗೆ ಮೋಸ ಆಪುಜಿ ಯಾನ್ ಸೂಪರ್ ಸ್ಟಾರ್ ಖಂಡಿತವಾದ ನಿಕ್ಲಿಗೆ ಇಷ್ಟ ಆಪುಂಡು ಒಂಜಿ ಬ್ಯೂಟಿಫುಲ್ ಕಂಟೆಂಟ್ ಮಾತ ಪ್ಯಾಕೇಜ್ ಇಸ್ ವೆರಿ ಗುಡ್
ಇಷ್ಟ ಆಪುಂಡು ಥಿಯೇಟರ್ ಬರ್ತದೆ ತೂಲೆ ತೂವೋಡೆ ಥ್ಯಾಂಕ್ ಯು ಬಾಯ್ ಬಾಯ್ ಬಾರಿ ಸೋಗ್ತೊಂಜಿ ಸಿನಿಮಾ ಯಾನ್ ಸೂಪರ್ ಸ್ಟಾರ್ ನಿಜವಾದ ಒಂಜಿ ಅದ್ಭುತವಾದ ಸಿನಿಮಾ ತುಳು ಸಿನಿಮಾ ಅಂಗಡು ಈತನ ಬತ್ತಿನ ಒಂಜಿ ವಿಭಿನ್ನ ಸಿನಿಮಾದ ಪನ್ಪೆ ದಯಪಂಡ ಈ ಸಿನಿಮಾಡು ನಮ್ಮ ಒಂಜಿ ಬಾಂಬೆದಾಗಲು ತಯಾರು ಮಾಡ್ತಾನೆ ಈ ಸಿನಿಮಾ ಐಟ್ ಸಿನಿಮಾಡು ಕಥೆತ್ತ ಒಟ್ಟಿಗೆ ಹಾಸ್ಯಲ ಇರ್ತದೆ ಬುಕ್ಕೊಂಜಿ ವಿಶೇಷವಾದ ನಮ್ಗೆ ಮಸ್ತ್ ಖುಷಿ ನಾವು ಹರೀಶ್ ವಾಸು ಶೆಟ್ಟನ ಸಿನಿಮಾ ನಮ್ಮ ಪಾತ್ರ ಅಂಜನೆ ದಯಾ ಶೆಟ್ಟನ ಒಂಜಿ ಪಾತ್ರ ಈಗ ಮಸ್ತ್ ಒಂಜಿ ಇಷ್ಟ ಏನೇಂದ ತುಳು ಸಿನಿಮಾ ರಂಗ ಒಂಜಿ ಅದು ಒಂಜಿ ಹೊಸ ಕಲಾನಾಯಕಿ ಬರ್ಪಣ ಒಂಜಿ ಲಕ್ಷಣ ಈ ಸಿನಿಮಾದ ಮುಖಾಂತರ ತೋರಿದು ಬರ್ತದೆ ಸಾಯಿ ಬಲ್ಲಾಳ್ರೇನು ಒಂಜಿ ಅಭಿನಯ ಅದ್ಭುತವಾದ ಬಾರಿ ಸೋಕು ಇಡೀ ಫ್ರೇಮ್ಡ್ ಆರು ಇಡೀ ಸಿನಿಮಾನು ತೋಜೊಂದುಲ್ಲೇರು ಅಂಚನೆ ಬೇಕು ನಮ್ಮ ಸಿನಿಮಾ ತುಳು ಸಿನಿಮಾ ರಂಗದ ಪ್ರಖ್ಯಾತ ಕಲಾವಿದರ ಬೇರೆ ಭೋಜರಾಜ್ ವಾಮಂಜೂರ ಅವಾರ್ಡು ನವೀನ್ ಪಡೀಲ್ ಅವಾರ್ಡು ಎಡ್ಡೆ ಅಭಿನಯ ಕೊಡ್ತಾರೆ ಟೋಟಲಿ ಈ ಸಿನಿಮಾ ಒಂಜಿ ಅದ್ಭುತವಾದ ಸಿನಿಮಾ ಎಡ್ಡೆ ಕೆಮರಾ ವರ್ಕ್ ಮ್ಯೂಸಿಕ್ ಡೈರೆಕ್ಷನ್ ಪೂರ ಎಡ್ಡೆ ಉಂಟು ಯಾನೊಂದು ವಿನಂತಿ ಬಂದ ದಾರಿ ಪಂಡ ತುಳು ಭಾಷೆದ ಮಿತ್ತ ಪ್ರೀತಿ ಇದ್ದು ಬಾಂಬೆದ ಒಂದು ಸಿನಿಮಾ ಮಲ್ದೇರು ಮಾತೆಲ್ಲ ಕಲಾವಿದರಿಗೆ ಸಪೋರ್ಟ್ ಮಾಡ್ಬಿಡ ನಿಟ್ಟಿಡು ಈ ಸಿನಿಮಾನು ಟಾಕೀಸ್ ಬತ್ತು ತೂಡು ಬಂದು ಯಾನು ಈ ಮುಖಾಂತರ ಕೇಳಿದ್ರೆ ಅಂಜನೆ ಈ ಯಾನು ಸೂಪರ್ ಸ್ಟಾರ್ ಸಿನಿಮಾ ಯಶಸ್ವಿ ಅವಾರ್ಡ್ ಬಂದು ಈ ಮುಖಾಂತರ ಯಾನು ಹಾರೈಕೆ ಬಂತುಳ್ಳೆ ಸೊನ್ಮೇಲೆ ಎಂಗುಲ್ ಪಿಕ್ಚರ್ ತೂದು ಬತ್ತೀನಿ ವಿಭಿನ್ನ ಶೈಲಿದ ಒಂಜಿ ಎಡ್ಡೆ ಮೂವಿ ಬೊಕ್ಕ ಇಡೀ ಮಾತ ಆ್ಯಕ್ಟಿಂಗ್ನ ಕೊಲ ಮಸ್ತ್ ಎಡ್ಡೆ ಮಲ್ದಿರು ಸಾಯಿ ಬಡರ್ ಅಂತ ಸಾಲಿಡ್ ಮಲ್ದಿರು ಸಂಗೀತ ಅದು ಕ್ಯಾಮ್ರಾ ಅದು ಸಾಲಿಡ್ ಸೂಪರ್ ಮಸ್ತ್ ಎಡ್ಡೆ ಅದನ್ನು ಮಸ್ತ್ ಎಡ್ಡೆ ಅರಿಶಣ್ಣ ಎಡ್ಡೆ ಮಲ್ದಿರು ಅರ್ನ ವೈಫ್ ಎಡ್ಡೆ ಮಲ್ದಿರು ಮಾತೆಲ್ಲ ಒಂದು ವಿಭಿನ್ನ ಶೈಲಿದ ಮೂವಿ ಅಂತ ಸಪೋರ್ಟ್ ಮಾಡ್ಲಿ ಸೂಪರ್ ಸ್ಟಾರ್ ನಾನು ಈ ಸಿನಿಮಾದಲ್ಲಿ ಆ್ಯಕ್ಟ್ ಮಾಡಿದ್ದೇನೆ ಅಂತ ಹೇಳ್ತಾ ಇರೋದಲ್ಲ, ತುಂಬ ಕಡೆಗಳಲ್ಲಿ ಇದು ಕನೆಕ್ಟ್ ಆಗ್ತದೆ, ಇಮೋಷ್ನಲಿ ಟಚ್ ಆಗ್ತದೆ. ಬಹಳ ಚೆಂದ ಬಂದಿದೆ ಸಿನಿಮಾ. ನಿರ್ದೇಶನ ಆಗಿರ್ಬೋದು, ಸಂಗೀತ ನಿರ್ದೇಶನ ಆಗಿರ್ಬೋದು, ಅಥವಾ ಕ್ಯಾಮರಾ ವರ್ಕ್ ಆಗಿರ್ಬೋದು, ನಮ್ಮ ತುಳುನಾಡನ್ನು ಅವರು ತೋರಿಸಿದ ರೀತಿ ಆಗಿರ್ಬೋದು, ಎಲ್ಲವೂ ಬಹಳ ಚೆನ್ನಾಗಿದೆ. ಮೇಯ್ನಾಗಿ ಕಥೆ ಮಾತಾಡ್ತದೆ, ಪಾತ್ರಗಳಿಗಿಂತ ಜಾಸ್ತಿ ಕಥೆ ಮಾತಾಡ್ತದೆ. ಮತ್ತು ದಯಾ ಸರ್, ಹರೀಶ್ ಸರ್, ಸಾಯಿ ಬಲ್ಲಾಳ್ ಸರ್, ಅಂಶಾ ಮೇಡಮ್ ಎಲ್ಲರದ್ದು ಸಹ ಆ್ಯಕ್ಟಿಂಗ್ ತುಂಬ ಚೆನ್ನಾಗಿ ಬಂದಿದೆ, ಮಕ್ಕಳದ್ದು ಸಹ ಎಸ್ಪೆಷಲಿ. ಮತ್ತು ಕಾಮಿಡಿ ಇದೆ, ಇಮೋಷ್ನಲಿ ಟಚ್ ಆಗ್ತದೆ, ಆ್ಯಕ್ಷನ್ ಸೀನ್ಗಳಿದೆ ದಯಾ ಸರ್ ಇದು, ಅದು ಕೂಡ ಖುಷಿ ಆಗ್ತದೆ. ಇನ್ನೊಂದು ಮುಖ್ಯವಾದದನ್ನ ಹೇಳಲೇಬೇಕು, ಏನು ಅಂದರೆ ಯೂಶ್ವಲಿ ನಾವು ಈ ನಾಡಿನಿಂದ ಬೇರೆ ಕಡೆಗೆ ಹೋಗಿ ಅಲ್ಲೇ ನಮ್ಮದೇ ಏನೋ ಒಂದು ರೀತಿ ಐಡೆಂಟಿಟಿ ಪಡ್ಕೊಂಡಿರ್ತೇವೆ. ಯೂಶ್ವಲಿ ಊರಿನ ಸುದ್ದಿಗೆ ಬರುವುದಿಲ್ಲ. ಹಾಗಿದ್ದುಕೊಂಡು ಇವರೆಲ್ಲ ಬಾಂಬೆಯಲ್ಲಿ ಇದ್ದುಕೊಂಡು ನಮ್ಮ ತುಳುನಾಡನ್ನು ನೆನೆಸಿಕೊಂಡು ನಮ್ಮ ತುಳುನಾಡಿನ ಬಗ್ಗೆ ಅಥವಾ ಇಲ್ಲಿಯ ಕಂಟೆಂಟನ್ನು ಇಟ್ಕೊಂಡು ಒಂದು ಸಿನಿಮಾ ಮಾಡಿ, ತುಳು ಸಿನಿಮಾ ಮಾಡಿ, ತುಳುನಾಡಿಗೊಂದು ಅವ್ರು ಕೊಡ್ತಾ ಇರುವಂಥದ್ದು ನಿಜವಾಗಿ ಒಂದು ಮೆಚ್ಚುವಂತಹ ಸಂಗತಿಯೇ. ನಾನಂತೂ ತುಂಬ ಇಷ್ಟಪಟ್ಟೆ ಸಿನಿಮಾ, ಎಸ್ಪೆಷಲಿ ಕಮಲ ಸಾಂಗ್. ನನಗೆ ಗೊತ್ತಿರಲಿಲ್ಲ ಅದು ಹಾಗೆ ಬರ್ತದೆ ಅಂತ, ಬಟ್ ಬಿಗ್ ಸ್ಕ್ರೀನಲ್ಲಿ ಅದನ್ನು ನೋಡಿ ತುಂಬ ಖುಷಿಯಾಯಿತು. ಎಲ್ಲರೂ ಕೂಡ ಯಾನ್ ಸೂಪರ್ ಸ್ಟಾರ್ ಸಿನಿಮಾವನ್ನು ಥಿಯೇಟ್ರ್ನಲ್ಲೇ ನೋಡಿ, ನಿಮಗೆಲ್ರಿಗೂ ಇಷ್ಟ ಆಗ್ತದೆ. ತುಂಬ ವಿಭಿನ್ನವಾದ ತುಳು ಸಿನಿಮಾ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ನಿಮಗೆಲ್ರಿಗೂ ಖಂಡಿತ ಇಷ್ಟ ಆಗ್ತದೆ. ಥಿಯೇಟ್ರಿಗೆ ಬಂದು ಸಿನಿಮಾ ನೋಡಿ ಅಂತ ಕೇಳಿಕೊಳ್ತಿದ್ದೇನೆ. ಥ್ಯಾಂಕ್ ಯು. ಏನು చెప్తుండ్రు ఫస్ట్ మూవీ బిగ్ స్క్రీన్ ఎడుతూ ಫಸ್ಟ್ ಮೂವಿ ಮಸ್ತ್ ಖುಷಿ ಅವನುಂಡು ತೂಯರೆ ಇಂಕ ಈತು ಅಲ್ಲ ಎಡ್ಡೆ ಕ್ರೂವಾಗ ಅಂಚನಕ್ಲಿಗೆ ಫಿಲ್ಮ್ ಅಂಪೆರೆ ತಿಕ್ಕೊನುಂಡು. ಆ್ಯಂಡ್ ಮಸ್ತ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಕದ್ರೆ ಮಸ್ತ್ ಎಡ್ಡೆ ಇತ್ತಂಡು ಬಕ ಏಪಾಲ್ ಆಗೋದಲ್ಲ ಪ್ರಾಬ್ಲಮ್ ಇತ್ತಂಡ ಹೆಲ್ಪ್ ಮಂಪೆರೆ ಹಾಕೋದು ಮಸ್ತ್ ರೆಡಿಲಿ ಬರೋನಿತ್ತೇರಡ ಮಸ್ತ್ ಎಡ್ಡೆ ಅನ್ನೋವಾಗ ವೆರಿ ಗ್ರೇಟ್ಫುಲ್ ಟು ಬಿ ಇನ್ ದಿಸ್ ಮೂವಿ. ಮಸ್ತ್ ಖುಷಿ ಆನ್ ಮೂವಿ ಆ್ಯಕ್ಚುಲಿ ಸೂರಜ್ ಹೆಂಗೆ ಪರ್ಸ್ನಲ್ ಆಗಿ ಬಂದಿತ್ತೀರಿ ಬೊಕ್ಕ ದಯಾನನ ಗುರ್ತೈತಂಡೆ ಒಂಜಿ ತುಳು ಮೂವಿ ಎಕ್ಸ್ಪೆಕ್ಟ್ ಮಾಡ್ತಿತ್ತ ನಾರ್ಮಲ್ ತುಳು ಮೂವಿ, ಬಟ್ ನಿಜವಾದ್ಲ ಬನ್ನೊಂದುಲ್ಲೆ ಒಂದು ಡಿಫ್ರೆಂಟ್ ಉಂಟು, ಮಸ್ತ್ ಡಿಫ್ರೆಂಟ್ ಉಂಟು. ಮಾತಾ ಟೈಮ್ ಡಿಫ್ರೆಂಟ್ ಬನ್ನ ತೆಲ್ಪಿರು ಜನಕ್ಕಲ್ಲ ದಾದ ಡಿಫ್ರೆಂಟ್ ಮಾರ ಅವೇ ಸೇಮ್ ಬಂದು. ಬಟ್ ನಿಜ ಹೆಂಗೆ ಎಕ್ಸ್ಪೆಕ್ಟೇಷನ್ ಒಂಜಿ ಬೇತೆ ಇತ್ತೇನೆ ಲೈಕ್ ದಯಾ ಸರ್ ನಕಲು ತುಳು ಮೂವಿ ಮಲ್ಪಟ್ಟು ಬನ್ನ ತುಳು ಒಂಜಿ ತುಳುನಾಡ್ದು ಒಂಜಿ ಪ್ರೀತಿಗೆ ಬೊಕ್ಕ ಆಕಲ್ನ ಒಂಜಿ ಊರ್ದ ಒಂದಕ್ಕೆ ಒಂಜಿ ತುಳು ಮಲ್ಪೆರ್ ಒಂಜಿ ಆ ಸೈಡ್ ಮಲ್ತು ಉಪ್ಪೇರ್ ಪಂಡ್ಬಂದು ಏನೊಂಜಿ ಥಾಟ್ ಇತ್ತನು ಲೈಕ್ ಮಾತೆಲ್ಲ ಒಂಜಿ ಟೀಮ್ ಅಂತದ್ದು ಕಾಮಿಡಿ ಪೂರ ಒಂದು ಮಾಡ್ತದೆ ಓಕೆ ಒಂಜಿ ಸಬ್ಜೆಕ್ಟ್. ಬಟ್ ಒಂದು ಮಕ್ಕಳು CID ಟೀಮ್ ದಾನೆ ಡೈರೆಕ್ಟರ್ ಸಂತೋಷ್ ಸರ್. ಸೊ ಆರ್ನ ಕಾನ್ಸೆಪ್ಟನ್ನು ಏತ್ ಲೈಕ್ ಪ್ರೆಸೆಂಟ್ ಮಲ್ದಿರ್ ಬಂದ ಪ್ರತಿ ಒಂಜಿ ಆರ್ಟಿಸ್ಟ್ಲ ಐ ಥಿಂಕ್ ದೇ ಹ್ಯಾವ್ ಡನ್ ಜಸ್ಟಿಸ್ ಟು ದ ರೋಲ್. ರಿಯಲಿ ಒಂಜಿ ಖುಷಿ ಆಯ್ನ ಕ್ಯಾರೆಕ್ಟರ್. ದಯಾ ಸರ್ಲ
ಅರೆಗೆ ಒಂಜಿ ನಮೇನು ಓಕೆ ಯಾನ್ ಸೂಪರ್ ಸ್ಟಾರ್ ಪಂಡ ಫುಲ್ ಒಂಜಿ ಪಾಸಿಟಿವ್ ಒಂದೇಟು ಪೋಪನ್ ಪಂಡ ಬಟ್ ನೆಟ್ ಒಂಜಿ ಸಸ್ಪೆನ್ಸ್ ಉಂಡು ಪಾಸಿಟಿವ್ ಒಂದೇಟು ಇಜ್ಜಾರ್ನ ದಯಸರ್ನ ಪಾಸಿಟಿವ್ ಇಜ್ಜಿ ಆಲ್ಮೋಸ್ಟ್ 80% ಆಫ್ ದ ಮೂವಿ ಪಾಸಿಟಿವ್ ಇಜ್ಜಿರ ಸೊ ಆ ನೆಗೆಟಿವ್ ಆ ಪಾಸಿಟಿವ್ ಕನಪು ನಂಚಿನ ಒಂಜಿ ಫೀಲ್ ನಿಕ್ಲು ಬತ್ತು ತೋಡು ಸೊ ಯಾನ್ ಬಕ್ಕೊಂಜಿ ಯಾನ್ ಸೂಪರ್ ಸ್ಟಾರ್ ಒಂಜಿ ಮೆಸೇಜ್ ಉಂಡು ನಮಯ ಪಲ ಪನ್ಪ ಅವ್ರಿ ಆ್ಯಕ್ಟರ್ ಸೂಪರ್ ಸ್ಟಾರ್ ಒರಿ ಪೊಲಿಟಿಷಿಯನ್ ಸೂಪರ್ ಸ್ಟಾರ್ ಒರಿ ಕಾಜೆ ಸೂಪರ್ ಸ್ಟಾರ್ ಅತ್ತು ಏರ್ ಅಕಲ್ನ ಬೇಲೆಡ್ ಏರ್ ನಿಜವಾದ 100% ಕೊರ್ಪೇರು ದಿನ ಒಂಜಿ ಸಿನ್ಸಿಯರ್ ಅದು ವರ್ಕ್ ಮಲ್ಪೇರು ಅಕುಲ್ ಮಾತೆಲ್ಲ ಸೂಪರ್ ಸ್ಟಾರ್ ಅಂಚನೆ ಸೂರಜ್ ಉಲ್ಲೇರ್ ಆರ್ನೊಂಜಿ ಮಲ್ಲ ಸೂಪರ್ ಸ್ಟಾರ್ ದಯಪಂಡ ಈಸ್ ವರ್ಕ್ ರಿಯಲಿ ವರ್ಕ್ ಫಾರ್ ತುಳು ಇಂಡಸ್ಟ್ರಿ ಬಟ್ ಮಸ್ತ್ ಬೇಲೆ ಮಲ್ತೊಂದಿಲ್ಲ ಆರ್ನೊಟ್ಟಿಗಾರ್ನ ಬ್ರದರ್ ಉಲ್ಲೇರೆ ಅಂಚನೆ ನಮ್ಮ ಮಾತೆಲ್ಲ ಸೂಪರ್ ಸ್ಟಾರ್.